ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 13/6/26 ಬಳ್ಬುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಚೋಕ್ಲೆ ಇಡೀ ಪ್ರಪಂಚದ್ದು ವಿಕಾರದ ತಾಪನು ಮುಗಿತದು ಮಾತಿರಲ್ಲ ಶೀತಲಾದ ಮಲ್ಪೆರ ಬಾಬಾ ಬೈದಿರು. ಜ್ಞಾನದ ಬರ್ಸ ಶೀತಲಾದ ಮಲ್ತು ಬಿಡ್ಕೊಂಡು ಪ್ರಶ್ನೆ ವಾ ತಾಪ ಇಡೀ ಪ್ರಪಂಚನು ಪೊತ್ತಾನುಂಡು. ಉತ್ತರ: ಕಾಮ ವಿಕಾರದ ತಾಪ ಇಡೀ ಪ್ರಪಂಚನು ಪೊತ್ತಾನುಂಡು. ಮಾತೆಲ್ಲ ಕಾಮಾಗ್ನೆ ಪೊತ್ತುದು ಕಪ್ಪಾದ ಬಿಡ್ತೀರು. ಬಾಬಾ ಜ್ಞಾನದ ಬರ್ಸೋದು ಅಕ್ಲಿನ ಶೀತಲಾದ ಮಲ್ತು ಬಿಡ್ತೀರು. ಎಂಚ ವರ್ಷಪೂರ್ಣ ಭೂಮಿಲ ಶೀತಲಾದ ಬಿಡ್ಕೊಂಡು ಅಂಚನೆ ಈ ಜ್ಞಾನದ ಬರ್ಸೋದು 25 ಜನ್ಮಗಾದ ನಿಕ್ಲು ಶೀತಲಾದ ಬಿಡ್ಬಾರ್ದು. ಒಬ್ಬ ಪ್ರಕಾರದ ತಾಪೊಪ್ಪುಜಿ ತತ್ತೊಲ್ಲ ಸತೋಪ್ರಧಾನ ಆದ ಬಿಡ್ಕೊಂಡು ಏರ್ಲ ಕಷ್ಟ ಮಲ್ಪುಜೇರು. ಓಂ ಶಾಂತಿ. ಆತ್ಮಿಕ ಜೋಕುಲು ಏರ್ನ ನೆನಪಡ್ಕೊಳ್ತಾರೆ. ಅವಶ್ಯವಾದ ತಮ್ಮ ಆತ್ಮಿಕ ಬಾಬನ ನೆನಪಡ್ಕೊಳ್ತಾರೆ. ಎಂಕ್ಲೆಗ್ ಆತ್ಮಿಕ ಬಾಬಾ ಬತ್ತದ ರಿಪ್ರೆಸ್ ಮತ್ತು ಶೀತಲಾದ ಮಲ್ಪಡು ಬಂದು ಆತ್ಮ ತನ್ನ ಪರಂಪಿತ ಪರಮಾತ್ಮನ ನೆನಪಡ್ಕೊಳ್ದುಂಡು. ದೇವಣ್ಣ ಭಾರತ ಕಾಮಚಿತ್ತಿತ ಮಿತ್ತು ಕುಳಿದು ಪೊತ್ತುದು ಹೋತುಂಡು. ತಾಪನು ಸಮಾಪ್ತಿ ಮಲ್ಪುಲಿ ಬಂದು ಪನ್ಪೇರು. ವಾ ತಾಪ ಕಾಮ ಚಿತ್ತಿತ ತಾಪ ತಾಪ ಹೆಚ್ಚಾದ ಗುಡ್ಡ ಮನುಷ್ಯರು ಸಹಿತ ಹೋಗಿದ್ದು. ಈ ಕಾಮಚಿತ್ತಿತ ತಾಪಡು ಭಾರತ ಸಂಪೂರ್ಣ ಪೊತ್ತುದು ಹೋತುಂಡು. ಆಯ್ನಿಡ್ದವರ ಬತ್ತದ ಶೀತಲಾದ ಮಲ್ಪುಲಿ ಬಂದು ಬಾಬನು ನೆನಪು ಮಲ್ಪೇರು. ವರ್ಷಪೂರ್ಣ ಶೀತಲತೆ ಅದು ಹುಡ್ಕೊಂಡು ಧರಣಿ ಶೀತಲಾದ ಹುಡ್ಕೊಂಡು ಇನ್ನೊಂದು ಜ್ಞಾನದ ಪಾತ್ರರಾದುಂಟು. ಬಾಬಾ ಒಂದೇ ಸಾರಿ ಬತ್ತದ ಈತ ಶೀತಲಾದ ಮಲ್ಪೇರು. ಈತ ಮಾತೆಲ್ಲ ಪೊರ್ದು ಬಿಡ್ಪೇರು. ಸತ್ಯೋಗುಟ್ಟು ಹೂವಿ ವಸ್ತುದ ಇಷ್ಟ ಉಪ್ಪುಜಿ ಅರ್ಥಕಲ್ಪ ಉತ್ಕಂಠಡೆ ಇತ್ತೊಂದು ಬೈದಿರು. ಬಾಬಾ ಬತ್ತದ ಶೀತಲಾದ ಮಲ್ಪುಲೆ ಪತಿತ ಪಾವನ ಬಾಬಾ ಬತ್ತದ ಎಂಕ್ಲೆನೆ ಶೀತಲಾದ ಮಲ್ಪಡ ಬಂದು ಇತ್ತೆ ಈ ಜ್ಞಾನದ ಬರ್ಸೋದು ಭಾರತ ಅತ್ತನ ಇಡೀ ಪ್ರಪಂಚನೇ ಶೀತಲಾದ ಬಿಡ್ಕೊಂಡು ಈಗಲೂ ಸ್ವರ್ಗದ ಮಾಲೀಕಾದ ಬಿಡ್ಪಾರು. ಮನುಷ್ಯರು ಸೈತ ಪೋನಾಗ ಸ್ವರ್ಗವ ಸೇರು ಬಂದು ಪನ್ಪೇರು. ಅಕ್ಕಳಂತೂ ಕೇವಲ ಇಂಚ ಪಣ್ಣದು ಬಾಯಿ ಚೀಪೆ ಮಲ್ಪನರು. ಈಗಲೇ ತೀರ್ತಿ ನಿತ್ಯ ಸ್ವರ್ಗದ ಸ್ಥಾಪನೆ ಅವನುಂಟು. ಬಾಬಾ ವೈದ್ಯರಿ ಜ್ಞಾನದ ಬರ್ಸನು ಬರ್ಪಾಯಿದೆ. 25 ಜನ್ಮಗಾದ ಈ ಶೀತಲತೆದ ಪ್ರಭಾವ ಒಪ್ಪುಂಡು ಅಲ್ಪ ಬರ್ಸಾವಡು ಒಬ್ಬ ವಸ್ತುದ ಇಚ್ಛೆ ಅವಡು ಒಪ್ಪುಜಿ ಸದಾ ಪಚ್ಚ ದೇಪ್ಪುಂಡು. ಅಲ್ಪ ಒಬ್ಬೆ ಪ್ರಕಾರದ ದುಃಖ ಉಪ್ಪುಜಿ ಸೂರ್ಯಲ ಸಹ ಸತೋ ಪ್ರಧಾನ ಆದ ಉಡುಪೆ ಏಪಲ ತಾಪೊಂದು ದಜ್ಪಾವುಜಿ ನಿಕ್ಲು ಇಡೀ ವಿಶ್ವದ ಮಾಲೀಕಾದ ಉಡುಪರು ಇತ್ತೆಂತು ಗುಲಾಮಾದುಲ್ಲರತ್ತೆ. ಆಯ್ನದವರನೆ ಯಾನ್ ನಿಗಲ ಗುಲಾಮಾದುಲ್ಲೆ ಬಂದು ಪನ್ಪೇರು. ಬಾಬನ ನೆನಪು ಪನ್ಪೇರು. ಬಾಬಾ ಪನ್ಪೇರು ನಿಗ್ಲ ಸೇವೆಡು ಯಾನು ಗುಲಾಮಾದ ವೈದೆ ಯಾನ್ ನಿಗ್ಲು ಜೋಕುಲ ಸೇವೆ ಮಲ್ಪೆ. ಪರ ಪತಿತ ದೇಶ ಪತಿತ ಶರುಡು ಯಾನು ಬರ್ಪೆ. ಈ ಪತಿತ ಪ್ರಪಂಚಡು ಏರೂರಿಲ್ಲ ಪಾವನೊಪ್ಪೆರ ಸಾಧ್ಯಜ್ಜಿ ಸತ್ಯೋಗಕ್ಕೂ ಪಾವನ ಕಲಿಯೋಗಕ್ಕೂ ಪತಿತ ಬಂದ ಬನಡಾಪುಂಡು. ದೇವಣ್ಣ ಮಾತೆಲ್ಲ ವಿಕಾರಿ ಅದುಲ್ಲಿರು. ಭಾರತವಾಸಿಲೆ ಈ ಜ್ಞಾನವನ್ನು ತಿಳಿಯೋಣಿರು. ಏರು 84 ಜನ್ಮನು ದಿತ್ತೊಂದು ಅಕುಲೆ ಈ ಜ್ಞಾನವನ್ನು ಕೇನುವೆರು. ಅತನ ಏರು ಸತ್ಯ ತ್ರೇತೆಯುಗೊಟ್ಟು ಬರ್ಪಣಕ್ಲಾದುಲ್ಲಿರು ಅಕುಲಿ ಬತ್ತದು ನಮ್ಮರವರ ಪುರುಷಾರ್ಥದ ಅನುಸಾರ ಬ್ರಾಹ್ಮಣ ಆಪೇರು. ಬಾಬಾ ತಿರುಪೇರು ನಿಕ್ಲಿತ್ತ ಬ್ರಾಹ್ಮಣ ವರ್ಣೋಡುಲ್ಲರು ಕೂಡ ನಿಕ್ಲಿ ದೇವತ ವರ್ಣೋಡು ವೈದರು. ಬಾಬಾ ಬ್ರಾಹ್ಮಣ ವರ್ಣ ಪಂಡ ಬ್ರಾಹ್ಮಣ ಧರ್ಮ ಸ್ಥಾಪನೆ ಮಲ್ಪರು ಬರ್ಪೇರು. ಬ್ರಹ್ಮೆ ಬ್ರಾಹ್ಮಣ ಧರ್ಮ ಸ್ಥಾಪನೆ ಮಲ್ಪೇರು. ಪರಂಪಿತ ಪರಮಾತ್ಮೆ ಬರ್ತದ ಶೂದ್ರರನ್ನು ಬ್ರಾಹ್ಮಣಾದ ಮಲ್ಪೇರು ಬಂದು ಪನ್ಪುಜರು. ಇನ್ನು ನಿಖಲ ಬಾಜೋಲಿ ಕೊಬ್ಬು ನಾಟುಕೊಂಡು ಇನ್ನು ಮಸ್ತ್ ಸಹಜ ಆದಂಡು. ಈ ಚಕ್ರ ಇಂಚ ತಿರುಗುನ್ ಪನ್ಪೇರು ನಿಖಲು ಜೋಕುಲು ತೆರೆಯೊಂದರು. ವಿರಾಟ ರೂಪಡು ಬ್ರಾಹ್ಮಣನ ಶಿಕ್ಕೆ ಬೊಕ್ಕ ಶಿವ ಬಾಬನೆ ಮರೆತು ಪೋತೆರು. ದೇವತ ಕ್ಷತ್ರಿಯ ವೈಶ್ಯ ಶೂದ್ರ ಕೂಡ ಶೂದ್ರರದು ದೇವತೆ ಬಂದು ಪನ್ಪೇರು. ಐನೇರದವರ ಬ್ರಾಹ್ಮಣರು ಒಲ್ಪ ಪೋಯಿರು. ಬ್ರಾಹ್ಮಣರ್ಲ ಸಹ ಬ್ರಾಹ್ಮಣ ದೇವತಾಯ ನಮಃ ಬಂದು ಪನ್ಪೇರು. ಐದವರ ಪ್ರಜಾಪಿತ ಬ್ರಹ್ಮನ ವಂಶಾವಳಿ ಒಲ್ಪ ಬೋನು. ಪ್ರಜಾಪಿತ ಬ್ರಹ್ಮನ ಪುದರ್ ಏತು ಪ್ರಸಿದ್ಧಿಯಾದುಂಡು. ಚಿತ್ರೊಲ್ಡ ಏತೊಂಜಿ ತಪ್ಪು ಮಲ್ತು ಕೊಡ್ತೇರು. ಪ್ರಜಾಪಿತ ಬ್ರಹ್ಮನ ಸಂತಾನೇರ್ನ ಓಬೆ ಪುದರು ಗುರುತೆ ಇಜ್ಜಿ ಶಾಲೆಡ್ ಶಿಕ್ಷಕರ ಓದವಿರು.
ಅವಳ ಸಹ ಆದಾಯದ ಮೂಲ ಅದುಂಡು. ಐನರ್ದವರ ಗುರಿ ಧ್ಯೇಯ ಅಂತೂ ಅವಶ್ಯವಾದ ಬೋಡು. ಆ ವಿದ್ಯಾರ್ಥಿಯ ಪದವಿ ತಿಕ್ಕೊಂಡು ಪನ್ಪನೆ ನಿಕುಲು ತೆರೆಯೊಂದರು. ಭಗವಂತೆ ಪತಿತ ಪ್ರಪಂಚಡೆ ಬತ್ತದು ಪತಿತರಿಗೆ ಓದವಿರು. ಬಾಬಾ ತೆರಿಪರಿಯಾನು ನಿಕುಲು ಜೋಕ್ಲಿಗೆ ಓದದು ಪಾವನಾದ ಮಲ್ಪೆ ಬಂದು ಪನ್ಪೇರು. ತೂಲೆ ವಿದ್ಯಾರ್ಥಿ ಏತೊಂಜಿ ಆದಾಯ ಉಂಡು. ಅರ್ಧ ಕಲ್ಪಗಾದ ನಿಕುಲು ಅದೃಷ್ಟನ್ನು ಬೆಳಗಿಸವರು. 21 ಪೀಳಿಗೆ ಬಂದು ಭಾರತಡು ಗಾಯನ ಉಂಡು. ನಿಕುಲಿತ್ತ ಬೇಹದ್ದದ ಬಾಬರ್ದ 21 ಜನ್ಮದ ಬೇಹದ್ದದ ಆಸ್ತಿನ ಪಡೆಪರು. ಲೌಕಿಕ ಬಾಬನವು ಅಲ್ಪಕಾಲದ ಕ್ಷಣ ಭಂಗುರ ಆಸ್ತಿ ಅದುಂಡು. ಆಂಡೆ ಈ ಬಾಬರ್ದ ನಿಕುಲು ಇಂಚಿನ ಆಸ್ತಿನ ಪಡೆಪರು. ಒಯ್ದ ಜನ್ಮ ಪ್ರತಿ ಜನ್ಮ ನಿಕಲಿಗೆ ಒವ್ವೆ ದುಃಖೊಪ್ಪುಜಿ. ಭಾರತಡೆ ಬೇಹದ್ದದ ಸುಖೊಪ್ಪುಂಡು. ಈ ಜ್ಞಾನ ಬೇತೆರ್ನ ಬುದ್ಧಿಲ್ಲ ಒಪ್ಪುಜಿ. ಈ ಜ್ಞಾನನು ಕೊರ್ಪುನಂಚಿನ ಬಾಬಾಗೆ ಗೊತ್ತು. ಬೊಕ್ಕ ಏರೆಗೂ ಕೊರ್ಪಿರೋ ಅಕ್ಲಿಗೆ ಗೊತ್ತು. ಬೇತೇರೆಗ್ಲ ಗೊತ್ತುಜಿ. ಗ್ರಂಥೊಡ್ಲ ಅಕಲ ಮಹಿಮೆಯದ ಗಾಯನ ಉಂಡು. ಏಕ ಓಂಕಾರ ನಿರಾಕಾರ ಅಹಂಕಾರ ನೇತ ಅರ್ಥ ನಿತ್ಯ ನಿಕುಲು ತೆರೆಯುಂದರು. ಅಕಲಂತೂ ಕೇವಲ ನಿರಂಕಾರಿ ಬಂದು ಪನ್ಪೇರು. ಈತ ಮಲ್ಲ ಅಥಾರಿಟಿ ಆದ ತಿಂಡಲ ಸಹ ಬಾಬಾಗ ಹೂವು ಅಹಂಕಾರ ಇಚ್ಚಿ. ಮುಲ್ಪ ಒಂಜಿ ಎಲ್ಲಿಯ ಪದವಿ ತಿರಡಲ ಸಹ ಅಕ್ಲಿಗೆ ಎತ್ತೊಂಜಿ ನಾಶೆಪ್ಪುನು. ಯಾನಿಂಚಿನ ಪದವಿಧರ ಆದುಲ್ಲೆ ಬಂದು ಅವು ಅಲ್ಪಕಾಲದ ಪದವಿದ ನಶ ಎಪ್ಪುಂಡು. ಈತ ನಿಕ್ಲಿಗೆ ಆತ್ಮಿಕ ವಿದ್ಯೆದ ನಶ ಉಂಡು. ಈತ ನಿಕ್ಲೆ ತೆರಿದಿನ ಆತ್ಮಾಭಿಮಾನಿ ಅವಡಾಪುಂಡು. ಅಪಗನೆ ಬಾಬನ ನೆನಪನ್ಪೆರ ಸಾಧ್ಯ. ಬಾಬನ ಜೊತೆ ಯೋಗ ತುಂಡಾಂಡ ಮಾಯದ ಮುತ್ತಿಗೆ ಬರುಂಡು. ಬಾಟುಗೆ ಪೋಪೆರು ನೆನಪು ಮಲ್ತೊಂದು ಪುನಗನೆ ಖುಷಿತ ನಶೇರುಂಡು. ಎರಾಂಡಲ ಮಲ್ಲ ಪರೀಕ್ಷೆನ ತಿರುಗಡೆ ಮಲ್ತೆರಡ ಅಕ್ಲೆ ಖುಷಿ ಆಪುಂಡು. ಇಂದೇರ್ತಲ ಮಿತ್ತು ಬೊಕ್ಕ ಊಲ ಪರೀಕ್ಷೆ ಇಜ್ಜಿ ಬಂದ ತೆರಿಯು ನೀರು. ಅಂಚಿನ ನಿಕುಲ ಸಹ ತೆರೆಯೊಂದರು. ಎಂಕ್ಲ ವಿದ್ಯಾರ್ಥುಲ ಶ್ರೇಷ್ಠ ವಿದ್ಯೆ ಬಕೂಲ ಇಜ್ಜೆ. ಈ ಲಕ್ಷ್ಮೀನಾರಾಯಣರಕ್ಲ ಪಿರೋದ ಜನ್ಮದ ಅವಶ್ಯವಾದ ಅಂಚಿನ ವಿದ್ಯೆಯನ್ನು ಓದಿದೇರು. ರಾಜಯೋಗವನ್ನು ಕಲ್ತದೇರು. ಐನರ್ದವರನ್ನೇ ಮಹಾರಾಜ ಮಹಾರಾಣಿಯ ತುಳಿರು. ರಾಜಯೋಗ ಮಸ್ತ್ ಪುದರ್ ಪಡೆತರು. ಪರಂಪಿತ ಪರಮಾತ್ಮೆ ಬತ್ತದ ಸ್ವರ್ಗಗಾದ ರಾಜಯೋಗನು ಕಲ್ಪವೇರು. ದುಂಬು ಇಂಚಿನ ಕರ್ಮ ಮಲ್ತದುಪನ ಕಾರಣ ಈ ರೀತಿ ಅದುಲ್ಲಿರು ಪಂದು ಪನ್ಪೇರು. ನಿಕ್ಲು ತೆರೆಯೊಂದರೆ ಈ ಜನ್ಮಡು ಎಂಕ್ಲು ಇಂಚಿನ ಕರ್ಮನು ಕಲ್ಪ ಒಯ್ದು ಭವಿಷ್ಯ 21 ಜನ್ಮಗಾದ ರಾಜ್ಯ ಭಾರ ಮಲ್ಪ ಅತ್ತಂಡ ಸುರ್ಗುಡು ವಿರಾಜಮಾನಾಪ. ಯಥಾ ರಾಜ ರಾಣಿ ತಥಾ ಪ್ರಜೆಗಳ ಒಪ್ಪಿರತ್ತೆ. ರಾಜಧಾನಿ ಇಪ್ಪುಂಡು. ರಾಜಧಾನಿ ಸ್ಥಾಪನೆ ಮಲ್ಪೆರ ಬಾಹ ವೈದ್ಯರು. 5 ಬಕ್ಕ ನಿಕ್ಲು ಪೋದು 21 ಜನ್ಮದ ಕಾಲ ರಾಜ್ಯ ಪರಿಪಾಲನೆ ಮಲ್ಪರು. ಅಚ್ಪತ 3 ಜನ್ಮಡುಲ ನಿಕ್ಲು ದುಃಖನ್ನು ಅನುಭವಿಸ್ತಾರೆ. ಇತ್ತ ಮಾತಲ ಸಮಾಪ್ತಿಯಾದ ಬಿಟ್ಕೊಂಡು ಭಾರತ ಸ್ವರ್ಗ ಬಂದು ಪನಡಾಪುಂಡು. ಇತ್ತೆಂತೂ ನರಕವಾದುಂಡು. ಸೃಷ್ಟಿ ಏತೊಂಜಿ ಬದಲಾದ ಬಿಡ್ತುಂಡು. ಆ ರಾಜಧಾನಿ ಒಡೆಗಿಪುಂಡು. ರಾವಣ ರಾಜ್ಯ ಶುರುವಾಪುನೇರ್ದು ನಿಕ್ಲು ಪತಿತಾದ ಬಿಡ್ಪರು. ಬಾಬಾ ಪನ್ಪೇರು ನಿಕ್ಲು ತಮ್ಮ 84 ಜನ್ಮದ ಚಕ್ರವನ್ನು ತೆರೆಯುವಂಚಾರು. ಇತ್ತೆ ನಿಕ್ಲು ಜೋಗ್ಲಿಗೆ ಪದೇ ಪದೇ ತೆರಿಪಾಡಾಪುಂಡು. ನಿಕ್ಲು 84 ಜನ್ಮದ ಚಕ್ರವನ್ನು ಪೂರ್ಣ ಮಾಡ್ತಿದ್ದಾರೆ. ಇತ್ತೆ ನಿಕ್ಲು ಇಂದು ಅಂತಿಮ ಜನ್ಮ ಆದುಂಡು. ಈತೆ ಕೂಡ ತಮ್ಮ ಆಸ್ತಿಯನ್ನು ತೆತ್ತೊಂಡಾಪುಂಡು. ನಿಕ್ಲು ಪೋದು ಮುಕ್ತಿ ಧಾಮುಡು ಕುಳಿದು ಬುಡುಪುನತ್ತು. ನಿಕ್ಲು ನಾವು ಸರ್ವತೋಮುಖ ಪಾತ್ರ ಉಂಡು. ಇಂಚಿನಕ್ಕುಲ ಮಸ್ತ್ ಜನೊಲ್ಲಿರು. ಸತ್ಯಯುಗದ ಪತ್ತದ ದ್ವಾಪರ ಕಲಿಯುಗ ಮುಟ್ಟಲ ಮುಕ್ತಿ ಧಾಮಡು ಇಪ್ಪರು. ಮುಲ್ಪ ಬರ್ಪು ನೆಡ್ದಲ ಮುಕ್ತಿ ಧಾಮನೆ ಎಡ್ಡೆವು ಬಂದು ಪನ್ಪುಲಕ್ಕೆ ಹೆಚ್ಚಿ. ಅಕ್ಲ ಜನ್ಮ ಅಂತೂ ಉಮಿಲ್ದ ಸಮಾನ ದೇಪಂಡ ಬತ್ತೇರು ಬಿದರ್ದು ಪೋಯಿರು. ಮನುಷ್ಯರನ ಮಹಿಮೆಯನ್ನು ಪನ್ನೋಡಾಪುಂಡು. ಈ ಮಂದಿರಲು ಏರ್ನಾದುಂಡು. ಏರು ಸುರುಳ್ದು ಪತ್ತದು ಪಾತ್ರನ ಅಭಿನಯ ಮಲ್ತೊಂದು ಬೈದಿರು. ಅಕಲವೇ ನೆನಪಾರ್ತಾ ಅದು ಬೈದನು. ಏರು ಕಡಿಟ್ಟು ಬರ್ಪೇರು ಅಕಲವು ನೆನಪಾರ್ತಾಪನವ ಎಂಚಿನಲಿಜ್ಜಿ. ನಿಕ್ಲವು ಏತು ಮಲ್ಲ ನೆನಪಾರ್ತಾದುಂಡು. ನಿಕುಲೆ ಮಾತಿರ್ದಲ ಹೆಚ್ಚ ಪಾತ್ರನ ಅಭಿನಯ ಮಲ್ಪರು. ನಿಕುಲು ತಮ್ಮ ಪ್ರಾರಬ್ಧದ ಸಮಯನು ಮುಗಿತದು. ಏಪ ಭಕ್ತಿ ಮಾರ್ಗುಡು ಬರ್ಪರು. ಅಪಗ ನಿಕ್ಲ ನೆನಪಾರ್ತಾ ಅಂಚನೆ ಶಿವ ಬಾಬನ ಮಂದಿರಲ್ಲ ಕಟ್ಟರ ಹೆಸರು ಮಲ್ಪೇರು. ಕುಡ ಬೇತೆ ಧರ್ಮದಕ್ಕಲು ಬರ್ಪೇರು. ಅಕ್ಲನ ಧರ್ಮ ಸ್ಥಾಪನೆ ಆಪುಂಡು. ನಿಕ್ಲನ ಚರಿತ್ರೆ ಭೂಕುಲನ್ನು ತೆರೆಯೊಂದರು. ಬಕ ಮಾತ ಧರ್ಮದಕ್ಲೆಲ್ಲ ತೆರೆಯೊಂದರು. 84 ಜನ್ಮದ ಏನಿ ಅದುಂಡು. ಸುರುಕಿ ಎಂಕ್ಲು ಸುರುಗುಡು ಬರ್ಪ 5 ಬಕ್ಕ ಇಂಚ ಜಪ್ಪ ಪನ್ಪುನ ನಿಕ್ಲ ಬುದ್ಧಿಡುಂಡು. ಪ್ರತಿಯೊಂದು ಜನ್ಮಡು ಭಿನ್ನ ನಾಮ ರೂಪದ ಪಿತ್ರ ಸಂಬಂಧಿಲು ತಿಕ್ಕುದೇರು. ಇದು ಮಾತ ಪಾತ್ರ ಡ್ರಾಮಡು ಮತ್ತು ಸುರುರ್ದೆ ನಿಶ್ಚಿತ ಆದುಂಡು. ಈ ಬೇಹದ್ದದ ನಾಟಕ ತಪ್ಪಂದೆ ಪುನರಾವರ್ತನೆ ಆಪುಂಡು. ನಿಕ್ಲು ತೆರೆಯೊಂದರೆ ಎಂಕುಲೆ ದೇವಿ ದೇವತೆ ಆದಿತ್ತ 84 ಜನ್ಮನು ತೆತ್ತೊಂದು ಸೂತ್ರಾಯರು. ಇತ್ತೆ ಕುಟ ಎಂಕುಲು ದೇವಿ ದೇವತೆ ಒಂದಿಲ್ಲ. ಮನುಷ್ಯರಂತ ಆತ್ಮನೆ ಪರಮಾತ್ಮೆ ಬಂದು ಪಣದು ಹುಡುಕಿರು. ವಾಸ್ತವದ ಅಂಶೋ ಸೋ ಹಂನ ಅರ್ಥನೆ ಬೇತೆಯಾದುಂಡು. ಅನ್ನ ಮನುಷ್ಯರ ಆತ್ಮನೆ ಪರಮಾತ್ಮನೆ ಆತ್ಮವನ್ನು ಪಣದು ಹುಡುಕಿರು. ರಾತ್ರಿ ಪಗಿಲಿತ ಅಂತರಾಡತ್ತೆ. ನಿಕ್ಲಿತೆಂದು ಮಾತ ಪಾತ್ರನ ತೆರೆಯೊಂದರು.
ನಿಕ್ಲಿತ್ತೆ ಪಾಂಡವರಾದುಲ್ಲರು. ಕೌರವ ಪಾಂಡವರು ಸಹೋದರಾದುಲ್ಲರತ್ತೆ. ಇತ್ತೆ ಬಾಬ ತಿಕ್ಕಿದ ಐನರ್ದವರ ನಿಕ್ಲು ಪಾಂಡವರಾದುಲ್ಲರು. ಬಾಬಾ ನಿಕ್ಲಿನಂದು ಕೊಡ್ದು ಬಿಡ್ಪದ ಮಾರ್ಗದರ್ಶಕ ಲೆತೊಂದು ಹೋಗ್ಬೇರು. ಇಲ್ಲದ ಪರಿಚಯ ಏರೆಗ್ಲು ತಿಳಿಸಿ ಆತ್ಮ ಬ್ರಹ್ಮತತ್ವ ಲೀನ ಅದು ಬಿಡ್ಕೊಂಡು ಬಂದು ಅಕ್ಲು ಪನ್ಪೇರು. ಐದವರ ಇಲ್ಲಾಂಡತ್ತೆ ಇಲ್ಲಾಂಡೆ ವಾಸ್ತೋಡು ನಿವಾಸ ಸ್ಥಾನಗೂ ಇಲ್ಲು ಬಂದು ಪನೋಡಾಪನು. ಐಕ್ ನಿರಾಕಾರಿ ಪ್ರಪಂಚ ಬಂದು ಪನೋಡಾಪನು. ಇತ್ತೆ ನಿಕ್ಲು ಜೋಕುಲು ತೆರಿಯುಂದರು. ಎಂಕ್ಲು ನಿರಾಕಾರಿ ಆತ್ಮ ನಿರಾಕಾರಿ ಪ್ರಪಂಚಡು ಬಿಂದುನ ಮಾದರಿಯಾದ ನಿವಾಸ ಮಲ್ಪ. ಅಲ್ಪಲ ಆತ್ಮ ನಿರಾಕಾರಿ ವೃಕ್ಷವುಂಡು ಈ ನಾಟಕ ಮಲ್ತದುಂಡು. ಬೀಜ ಬೊಕ್ಕ ವೃಕ್ಷವನ್ನು ತೆರೆಯುವ ನೋಡಾಪನು. ಇಂದೇತ ಬುಧರೆ ಆದುಂಡು ವಿಭಿನ್ನ ಧರ್ಮದ ವೃಕ್ಷ. ಇದು ಮನುಷ್ಯ ಸೃಷ್ಟಿಯಾದುಂಡು. ಇಂದೇತ ಬೀಜ ರೂಪದ ಬಾಬಾದುಲ್ಲಿರು ಏತೊಂಜಿ ವಿಭಿನ್ನತೆ ಉಂಡು. ಪ್ರತಿಯೊಂದು ಧರ್ಮದಕ್ಲ ರೂಪಣೆ ಭಿನ್ನ ಆದುಂಡು. ಮುಲ್ಪಲ ಸಹ ಉರಿಯನ ಮೋನೆ ನನವರೆಗೆ ಹೋಲಿಕೆ ಆಪುಜಿ. ಇನ್ನು ಸಹ ನಾಟಕಡು ಮಲ್ತದುಂಡು. ಕಲ್ಪ ವೃಕ್ಷದ ಆಯುಸು 5,000 ವರ್ಷ ಆದುಂಡು. ಇನ್ನೇನು ಬಾಬಲ ತೆರಿಪೇರು. ಮನುಷ್ಯರು ಪಾತ್ರಧಾರಿ ಆದುಲ್ಲಿರು. ಮುಲ್ಪ ಪಾತ್ರ ಅಭಿನಯ ಮಲ್ಪರ ಬರ್ಪೇರು. ಇಂದು ರಂಗಮಂಟಪ ಆದುಂಡು. ಬೋಲ್ಪು ಕೊರ್ರೆಗಾದು ಸೂರ್ಯ ಚಂದ್ರರುಲ್ಲಿರು. ಸೂರ್ಯ ಚಂದ್ರರು ದೇವತೆಲತ್ತು ಇಂದು ದೀಪ ಆದುಂಡು. ಅಂಡ ಜಗತ್ತಿಗೆ ಸೇವೆ ಮಲ್ಪನ ಕಾರಣ ದೇವತೆಲು ಬಂದು ಪಣದು ಉಡುಪೇರು. ವಾಸ್ತವಡು ದೇವತೆಲು ಹೂವೆ ಸೇವೆ ಮಲ್ಪಜೇರು. ಸೇವೆ ನಿತ್ಯ ನಿಕುಲು ಜೋಕ್ಲಿ ಮಲ್ಪರು. ಬಾಬನ ವಿಧೇಯ ಸೇವಕಾದುಲ್ಲಿರು. ಜೋಕ್ಲು ಭೇಟಿ ಅನಗ ಬಾಬಗ ದಯ ಬರುಪುನು. ಐನದವರ ಬಾಬಾ ತೆರಿಪದ ಕೊರ್ರೆ ಬೈದೇರು. ನಿಕುಲು ಜೋಕ್ಲಿಗೆ ಕೂಡ ದೇವಿ ದೇವತಾ ಪದವಿನ ಪ್ರಾಪ್ತಿ ಮಲ್ಪೆರೆ ಬರ್ಪೆ. ಪ್ರತಿಯೊಂಜಿ ವಸ್ತುದವು ಏರುನ ಕಲೆ ಒಕ್ಕ ಜಪ್ಪುನ ಕಲೆಯಾದುಂಡು. ಪರತು ಪ್ರಪಂಚಗೂ ತಮೋ ಪ್ರಧಾನ ಪಂದ್ ಹೊಸ ಪ್ರಪಂಚಗೂ ಸತೋ ಪ್ರಧಾನ ಪಂದಲ ಪನೋಡಾಪನು. ಪ್ರತಿಯೊಂಜಿ ವಸ್ತು ಹೊಸ ತೆರೆದು ಪರತಾಪುನು. ಆತ್ಮ ಪನ್ಪುನು. ಈ ಶರೀರಲು ಸಹ ತಮೋ ಪ್ರಧಾನ ಪತಿತ ಆದುಂಡು. ಸತ್ಯಗೊಟ್ಟು ಆತ್ಮ ಬೊಕ್ಕ ಶರೀರ ರಡ್ಡಲ ಸತೋ ಪ್ರಧಾನ ಆದಿತ್ತನು. ಆತ್ಮಗಿತ್ತ ಜ್ಞಾನ ತೆಗೆದನು. ಎಂಕ್ಲು 84 ಜನ್ಮನು ದಿತ್ತನೋ ಬಂದು ಸ್ಮೃತಿ ಬೈದನು. ಈ ರಹಸ್ಯನು ಬೇಹದ್ದದ ಬಾಬ ತಿರಿಪೇರು. ದುಃಖಡು ಮಾತೆಲ್ಲ ಬಾಬನ ಲೆತ್ತೊಂದೊಪ್ಪೇರು. ಹೇ ದುಃಖ ಹರ್ತ ಸುಖಕರ್ತೆ ದಹಿ ತೋಚಿಪಲೆ ಭಾರತನೆ ಮಾತಿರ್ದಲ್ಲ ಸುಖಿ ಅತ್ತನತ್ತೆ. ಭಾರತದಂಚಿನ ಪವಿತ್ರ ಖಂಡ ಬೊಕೋಲ ಒಪ್ಪರೆ ಸಾತಿ ಇಚ್ಚಿ. ಈತೆ ಬಾಬಾ ನಿಕ್ಲು ಜೋಕುಲ್ನ ಜೋಡಿಗೆನ ಅವಿನಾಶಿ ಜ್ಞಾನ ರತ್ನವರ್ದು ಜಿಂಜವಿರು. ಇಂಚಿನ ಬಾಬನೇ ಪಾಂಡಲ ತೂತರ ತಿರಿಪೇರು. ಜೋಕ್ಲಿಯಾನು ನಿಕ್ಲೆಗಾದ ವೈಕುಂಠದ ಉಡುಗೋರೆನ ಕಣ ಇದೆ. ನಿಕ್ಲು ಸ್ವರ್ಗವಾಸಿಯಾದುಲ್ಲರು. ಇತ್ತೆ ಪತಿತ ನರಕವಾಸಿಯಾದ ಬಿಡ್ತಾರು. ಏರು ವಿಕಾರಡು ಪೋಪುಜರು ಅಕ್ಲಿಗೆ ಪಾವನೆರು ಬಂದು ಪನೋಡಾಪನು. ಸತ್ಯಗೊಟ್ಟು ಸಂಪೂರ್ಣ ನಿರ್ವಿಕಾರಿಯಾದುಪ್ಪೇರು. ಈ ಸಮಯದ ಸಂಪೂರ್ಣ ವಿಕಾರಿಯಾದುಳ್ಳರು. ಬಾಬಾ ತಿರಿಪೇರು ನಿಕುಲು ಸಹ ಸಂಪೂರ್ಣ ನಿರ್ವಿಕಾರಿಯಾದು ಉಳ್ಳರು. ಇತೆ ಸಂಪೂರ್ಣ ವಿಕಾರಿಯಾದುಳ್ಳರು ಕೂಡ ಬಾಬನು ನೆನಪು ಮಲ್ತದು. ಸಂಪೂರ್ಣ ನಿರ್ವಿಕಾರಿ ದೇವತಾ ಪದವಿನ ಪಡೆಯುವುಡಾಪನು. ಅಕ್ಷರಲ ತೊಲೆ ಏತಿ ಎಡ್ಡೆ ಅದುಂಡು ಮನ್ಮನಾಭಾವ ಬಾಬಾಯಿನ ಏನಾಡ ನೆನಪು ಮಲ್ತರಡ ನಿಕುಲು ತಮೋ ಪ್ರಧಾನ ಹಿಡಿದು ಸತೋ ಪ್ರಧಾನ ಆದ ಬಿಡ್ಪಾರು. ಏನು ಸರ್ವಶಕ್ತಿವಂತ ಆದುಲ್ಲಿರುತ್ತೆ. ಏನಡೆ ನೆನಪು ಮಲ್ಪುಲೆ ನೆನಪಿಗೆ ಯೋಗಾಗ್ನಿ ಬಂದು ಪನೋಡಾಪನು. ಒಯ್ದು ನಿಖಲ ಪಾಪಲು ಭಸ್ಮಾಪನು. ನಿಖಲು ಪವಿತ್ರ ಆದ ಬಿಡ್ಪಾರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಆತ್ಮಿಕ ವಿದ್ಯೆದ ನಶೆಟು ಪೊಡಾಪುಂಡು. ಬಾಬನ ಸಮಾನ ನಿರಾಕಾರಿ ಆವಡಾಪುಂಡು. ತನ್ನ ಪದವಿ ಇಂಚಿನದ ಅಹಂಕಾರನು ದೀವನ್ರ ಬಲ್ಲಿ ರಡ್ಡು ಜ್ಞಾನ ರತ್ನರದು ತಮ್ಮ ಜೋಲಿಗೆಯನ್ನು ಜಿಂಜವನಡಾಪುಂಡು. ಸಂಪೂರ್ಣ ನಿರ್ವಿಕಾರಿಯಾದ ದೇವತಾ ಪದವಿನ ಪಡೆಯುವುಡಾಪುಂಡು. ಏಪಲ ಬಾಡದು ಪೋಯರವಲ್ಲಿ ವರದಾನ ಸ್ಥೂಲ ಅಂಚನೆ ಸೂಕ್ಷ್ಮ ರಡ್ಡಲ ರೀತಿ ಇಡಿದರು. ನಿಕ್ಲೇನು ವ್ಯಸ್ತವಾದ ದೀಪನಂಚಿನ ಮಾಹಿಚೇತು ವಿಜಯ್ ಭವ. ನಿಕ್ಲೆ ಸೇವಾಧಾರಿ ಬಂದು ತೆರೆಯೊಂದು ತಮ್ಮ ಆಸಕ್ತಿ ಒಲವರ್ದು ಸೇವೆಡು ವಸ್ತಾದ ಉಪ್ಪರಂದಿತ್ತನ ಮಾಯಿಗೆ ಅವಕಾಶನೇ ತೆಕ್ಕುಚಿ. ಏಪ ಸಂಕಲ್ಪ ಬುದ್ಧಿರ್ದು ಭಲೆ ಸ್ಥೂಲ ಕರ್ಮರ್ದು ಲಾ ಪ್ರಿಯದ ಉಪ್ಪರಂದಿತ್ತಂಡ ಮಾಯ ಅವಕಾಶನದಿತ್ತನೋಡು. ಅಂಡ ಸ್ಥೂಲ ಅಂಚನೆ ಸೂಕ್ಷ್ಮ ರಡ್ಲ ರೀತಿರ್ದು ಖುಷಿ ಖುಷಿರ್ದು ಸೇವೆಡು ವಸ್ತಾದ ಉಪ್ಪರಂದಿತ್ತಂಡ ಮಾಯೆ ಎದುರು ಸೇರಿಗೆ ಸಾಹಸಂದಿಯರೆ ಸಾಧ್ಯ ಇಚ್ಚಿ. ಆಯ್ನದವರ ನಿಗುಲೆ ಶಿಕ್ಷಕ ಆದಿತ್ತದ ಬುದ್ಧಿನ ವ್ಯಸ್ತಾದ ದೀಪನ ದಿನಚರಣೆ ತಯಾರು ಮಲ್ಪರಂದಿತ್ತನ್ನ ಮಾಯಚೀತು ವಿಜಯಿ ಆದ ಬಿಡ್ಪಾರ. ಸ್ಲೋಗನ್ ನಿಶ್ಚಯ ಅಂಚನೆ ನಶೆರ್ದು ಬಾಬಾ ಎನ್ನ ಜೊತೆ ಇಲ್ಲೇರು ಬಂದು ಪನ್ಪರಂದಿತ್ತನ್ನ ಮಾಯೆ ಕೈತಲ್ಗೆ ಬರ ಸಾಧ್ಯ ಇಚ್ಚಿ. ಅವ್ಯಕ್ತ ಸೂಚನೆ ಸದಾ ಹರ್ಷಿತಾದುಪ್ಪರೆ ತಮ್ಮ ಸ್ವಭಾವವನ್ನು ಸರಳ ಮಲ್ತೊನ್ಲೆ ಸಹನಶೀಲಾಲೆ ಬಾಪ್ತಾದ ಮಾತ ಜೋಕ್ಲ ಚರಣೆ ಬೊಕ್ಕ ನಡತೆದ ಪಾತೆರ ಬೊಕ್ಕ ಕರ್ಮೋಡು ಸರಳತೆ ಬೊಕ್ಕ ಮಧುರತೆ ತೀರ ಇಷ್ಟ ಮಲ್ಪಿರು.
ಒಂಜಿ ವೇಳೆ ಆವೇಶತ್ತನ ಸುಸ್ತದ ಕಾರಣ ಒತ್ತೆಲ ಬೊಕ್ಕ ಮಧುರತ ಇಜ್ಜಿ ಬಂದಿತ್ತಂಡ ಮೋನೆ ಮಧುರ ಆದುಪ್ಪುಜಿ ಗಂಭೀರ ಆದಿತ್ತಂಡ ಗುಣ ಸಂಪನ್ನಾದುಲ್ಲೆರಂದು ಪನ್ಪುಜೀರು. ಎಂಚಿನ ಪರಿಸ್ಥಿತಿ ಉಪ್ಪಡಾಂಡ ಎನ್ನ ಗುಣದಾದುಂಡು ಅವು ಇಮರ್ಜಾವಡು. ಎಂಚ ಬಾಪ್ತದ ಅಂಚನೆ ಅವೇ ರೀತಿ ಅವೇ ಗುಣ ಅವೇ ಕರ್ತವ್ಯ ಅವೇ ಪಾತ್ರ ಅವೇ ಸಂಕಲ್ಪ ಅನುಭವ ಆಡು ಮಾತೆರ್ನಲ ಬಾಯ್ದು ಬರಡು ಮೊಕುಲು ಅಕುಲೆ ಆದುಲ್ಲೆರು. ಅಚ್ಚ ಓಂ ಶಾಂತಿ.